ಮಾರ್ನೆಮಿಡ್ ಮಲ್ತಿನ ಈ ಬ್ಲಾಗನ್ ಅಪ್ಲೋಡ್ ಮನ್ಪುನಗ ಚೂರು ಲೇಟ್ ಆಂಡ್. ನಿಕುಲು ಅಡ್ಜಸ್ಟ್ ಮಂತೊಂದು ತೂಪರಾತ ಅಪಂಡ ಬಲೆ ಪೋಯಿ ತೂಕ. ಹೆವಿ ವರ್ಕರ್ ದಾಯ ಪನ್ಲೆಗೆ ಮೊಕ್ಲೆನ ಪಿದೆ ಲೆತ್ತೊಂದು ಪಾರೆ ಉಂಡು ಬರೆಂಡ ಮಾತ್ರ ಪಿದೆ ಲೆತ್ತೊಂದು ಪೋಪುನ್ ಪಂತ ಇಕ್ಕೋಸ್ಕರ ಇತ್ತ ಬರೆಯೊಂದುಲ್ಲೇರು. ಇಜ್ಜಿಂಡ ಅಕುಲು ಪುಸ್ತಕಲ ಮುಟ್ಟುಜೆರ್. ಇನಿ ಪಿದೆ ಪೋಡಾತ ಐಕೋಸ್ಕರ ಬರೆಯೊಂದುಲ್ಲೇರು. ರಡ್ಡ್ ಜನಲ ಬೂರ್ದು ಬೂರ್ದು ಬರೆಯೊಂದುಲ್ಲೇರು. ಬೊಕೊಂಚೂರು ಅಪ್ಪೆನ ಪೋಡಿಗೆ ಹಿಡಿತ ಬರೆಯೊಂದುಲ್ಲೇರು. ಆತೆ ಅಡೆಗೆ ಪೋನಾಗ ಕ್ಯಾರೆಟ್ ಅಲ್ವ ಪತ್ತೊಂದು ಪೋಯಿ ಪಣದ ಪ್ಲಾನ್ ಪಾಡೆ. ಅಂಚ ಯಾನ ಮೂಲು ಕ್ಯಾರೆಟ್ನ ತುರಿದಿತ್ತೆ. ತುಲೆ ಮಸ್ತ್ ಜನ ಎನ್ನಡ ಕೇಂದಿತ್ತಾರೆ, ಅಕ್ಕ ಈರ್ ಮನ್ಪುನ ಕ್ಯಾರೆಟ್ ಹಲ್ವದ ರೆಸಿಪಿನ ಒಂಜಿ ವೀಡಿಯೋ ಮಂತ್ ಪಾಡ್ಲೆ ಅಂತ. ಐಕೋಸ್ಕರ ಯಾನಿನಿ ಮೂಲು ಕ್ಯಾರೆಟ್ ಹಲ್ವದ ವೀಡಿಯೋ ಮಂತೊಂದುಲ್ಲೆ. ನಿಕ್ಲೆ ಕ್ಲಿಯರ್ ಅದು ಗೊತ್ತಾವಡಂಡ ವೀಡಿಯೋನ ಮಾತ್ರ ಸ್ಕಿಪ್ ಮನ್ಪಂದೆ ತೂಲೆ, ಓಕೆನಾ? ಬೊಕ್ಕ ಕ್ಯಾರೆಟನ್ನು ತುರಿದೀನಿ ಒಯ್ಟ್ ಪನ್ನಗ ನೆಟ್ಟು ತುಲೆ. ಒಂದು ಕಿನ್ಯ ಒಂಜಿ ಉಂಡತ ನೆಟ್ ನೆಟ್ಟ ಪೂರ ಉಂಡು ಕೆಲ ವೈಟ್ ಅತ್. ಇಂದೆಟ್ಟು ತುರಿಯೋಡು ಕಿನ್ನಿ ಎಟ್ಟ ಕಿನ್ನಿ ಎಟ್ಟು ತುರಿದಿತ್ತೆ. ಸಾಧಾರಣ ಒಂಜಿ 7 ಕ್ಯಾರೆಟ್, ಮೀಡಿಯಮ್ ಸೈಜ್ದ ಕ್ಯಾರೆಟ್ ಪಂಡ ಒಂಜಿ ಈತ್ ಈತ ಅದಕ್ಕಿತ್ತಾನೆ, ಓಕೆನಾ? ಈತ ಒಂಜಿ 7 ಕ್ಯಾರೆಟನ್ನು ತುರಿದಿತ್ತೆ. ಮೂಲು ಪೋಯಿ ಕ್ಯಾರೆಟ್ ಅಲ್ವ ಮಲ್ಪುಗ, ಓಕೆನಾ? ಬಲಿ ಕ್ಯಾರೆಟ್ ಅಲ್ವ ಮಲ್ಪರೆಗ್ ನಂದಿನಿದಕಲ್ನ ಶುದ್ಧ ತುಪ್ಪನ ಯೂಸ್ ಮಂತೊಂದುಲ್ಲೆ. ನಿಕುಲ್ಲ ಇಂದೇನೆ ಯೂಸ್ ಮನ್ಪುಲೆ. ದಾಯೆ ಪನ್ನಗ ಬಾಕಿದ ತುಪ್ಪ ಪೂರ ಆತ್ ಎಂಕ್ ದಾದನ ಸಮ ತೋಜಿ. ಬಟ್ ಇಂದೆಟ್ಟೆ ಯಾನ ಸ್ವೀಟ್ಸ್ ಪೂರ ಮನ್ಪರೆ ಇತ್ತನ್ನಾಡ ಮೊಕುಲ್ಲನೇ ತುಪ್ಪನ ಯೂಸ್ ಮನ್ಪುನು. ಬೊಂಡ ನಿಕುಲ ಇಂದೆನೆ ಯೂಸ್ ಮನ್ಪುನಾಡ ಕಮೆಂಟ್ ಮಂತ್ ಪನ್ನೆ. ನೆತ್ತಾತ್ ಕಂಫರ್ಟೇಬಲ್ ಎಂಕ್ ಒಯ್ಟ್ಲ ಆಪುಜಿ. ಯಾ ಮಸ್ತ್ ಸಲ ಟ್ರೈ ಮಂದೆ ಬೇತೆಟ್ಟು ಪೂರ, ಆಂಡ ನೆಟ್ಟಿಪ್ಪುನಾತ ರುಚಿ ಎಂಕ್ ಬಾಕಿದೆಟ್ಟು ಬರ್ಪುಜಿ. ಓಕೆ, ನಿಕುಲ ನೆನ್ನೆ ಯೂಸ್ ಮನ್ಪುಲೆ. ಒಂದು ಅರ್ಧ ಲೀಟರ್ದ ಪ್ಯಾಕೆಟ್ ಒಂದು. ಫಸ್ಟ್ಗೆ ಬೀಜ ಪೊತ್ತೊಂದುಲ್ಲೆ ಮೂಲು. ಫಸ್ಟ್ಗೆ ಸಾಧಾರಣ ಒಂಜಿ 50 ಗ್ರಾಮರ್ದ ಜಾಸ್ತಿ, 100 ಗ್ರಾಮರ್ದ ಚೂರು ಕಮ್ಮಿ, ಒಂಜಿ ಪುಂಡಿದಾತಿಯಾನ ಜನ ಪೊತ್ತೊಂದುಲ್ಲೆ. ತುಪ್ಪ ತುಲೆ, ತುಪ್ಪ ಏತು ಪಾರ್ದ ತುಲೆ. ಬೊಕ್ಕ ಮೆಲ್ಲ ಸೂದಿತ್ತೆ, ಜೋರು ಸ್ಪೀಡ್ ದೀಪಜಿ. ಈತ್ ಕಾಯಿ ಪೆಟ್ಟಿಗೆ ದ್ರಾಕ್ಷಿ ಪಾಡೋಡು, ದ್ರಾಕ್ಷಿ ಎಲ್ಲ ಪಾಡಿಯ. ಇನಿ ನಿಕ್ಲೆಗ್ ಕುಡೊಂಜಿ ಸ್ವೀಟ್ ಎಲ್ಲ ಈ ವಿಡಿಯೋಡು ಪಂದು ಕೊರ್ಪೆ. ಬೊಕ್ಕ ಯಾನ್ ಸ್ವೀಟ್ ಮನ್ಪುನ ಎಟ್ಟು ಒಂಚೂರು ಫೇಮಸ್ ಅವು. ನಿಕ್ಲೆಗ್ ಗೊತ್ತುಂಡ ಇಜ್ಜ ಗೊತ್ತುಜಿ, ಎನ್ನ ಫ್ರೆಂಡ್ಸ್ ನಕ್ಲೆಗ್ ಫ್ಯಾಮಿಲಿ ನಕ್ಲೆಗ್ ಪೂರ ಗೊತ್ತುಂಡು. ಮೂಲ ಯಾನ್ ಸಾಧಾರಣ 3 ಚಮಚದಾತು ತುಪ್ಪ ಪಾಡ್ದು ಐನ ದ್ರಿ ಒಂದು ಬೀಜ ಬೊಕ್ಕ ದ್ರಾಕ್ಷಿನ ಪೊತ್ತಿಯ ತುಲೆ. ಎಂಕ್ ವೀಡಿಯೋ ಮನ್ಪುನಗ ಬಾಯಿ ಮಸ್ತ್ ಕಟ್ಟುಂಡು, ದಾಯಿ ಎಂದು ಗೊತ್ತುಜ್ಜಿ. ಆಣ ದೆಪ್ಪು ಗಪ್ನೆ ಮೂಲಿಯನ್ನು ಕೂಡ 3 ಚಮಚ ತುಪ್ಪ ಪಾಡೋದಿಲ್ಲ. ಇತ್ತೆನೆಕ್ ತುರಿದೀತಿನ ಕ್ಯಾರೆಟನ್ನು ಪಾಡೋದಿಲ್ಲ ತುಲಿ ಕಂಡತೆ. 7 ಕ್ಯಾರೆಟ್. ತುಲೆ, ಒಂಜಿ ತೊಟ್ಟೆದಾತ ಪೇರ್ ಪಾಡಿ ಮೂಲಿಯಾನ. ಮತ್ತೆ ಶೋಕು ಬೇಯೋಡ. ಕ್ಯಾರೆಟ್ ಹಲ್ವ ಮಲ್ಪುನಾಗ ಅಪಗಪಗ ನಿಕಲು ತುಪ್ಪ ಮಾತ್ರ ಪಾಡೊಂದೇ ಇಪ್ಪೊಡು. ಮೂಲಿ ಸಾಧಾರಣ ಅರ್ಧ ಕಿಲೋ ಸಕ್ಕರೆ ಇರ್ದಂತೆ ಜಾಸ್ತಿ, ಮುಕ್ಕಾಲು ಕಿಲೋ ಆತಜಿ, ಆತ ಸಕ್ಕರೆನು ಪಾಡೊಂದುಲ್ಲೆ. ನೆಕ್ಸ್ಟ್ ಉಂದೆನು ಶೋಕುಡೆ ಬೇಯರೆ ದೀವೋಡು. ತುಲೆಯನು ಕೂಡ ಮುಲು ತುಪ್ಪನ ಆ್ಯಡ್ ಮಂತೊಂದುಲ್ಲೆ. ನೆನಪುಡು, ಅಪಗಪಗ ತುಪ್ಪನ ಮಾತ್ರ ಆ್ಯಡ್ ಮಲ್ಪರೆ ಮದಪೊಚ್ಚಿ. ಬೊಕ್ಕಯಾನ ಈ ಕೋಡಿ ಏಳಕ್ಕಿ ಉಂಡತೆ, ಐನು ಗುದ್ದುದು ಪೊಡಿ ಮಲ್ತದ ಅಂಚನೆ ಪೊತ್ತು ದೀತಿನ ಬೀಜ ಬೊಕ್ಕ ದ್ರಾಕ್ಷಿನ ಮೂಲು ಆ್ಯಡ್ ಮಲ್ತೊಂದುಲ್ಲೆ. ಕ್ಯಾರೆಟ್ ಹಲ್ವ ಮಲ್ಪರೆ ಗುಂಡತೆ ಸಾಧಾರಣ ರಡ್ಡೆರ್ದು 2.5 ಗಂಟೆ ಮುಟ ಟೈಮ್ ಗೆತ್ತೊಂಡು. ಒಂದು ನೀರು ಪೂರ ಆಜಿ ನೀರ್ದು ಬೊಕ್ಕ ನಿಕುಲ್ ಕಾತೊಂದಿತ್ತಿನಂಚಿತ್ತಿನ ಕ್ಯಾರೆಟ್ ಹಲ್ವ ರೆಡಿ ಆಪುಂಡು. ನೆಕ್ಸ್ಟ್ ನಮ್ಮ ಕುಡೊಂಜಿ ಸ್ವೀಟ್ ಮನ್ಪರೆ ಪೋಯಿ. ಚಿಕ್ಕು ಶೀರ ಮಲ್ಪರೆಗಿ ಯಾನು ಮೂಲು 5 ಮಲ್ಲ ಸೈಜ್ದ ಚಿಕ್ಕುನು ಗೆತೊಂದೆ. ಪೂರ ಎತ್ತಲ ಚೋಲಿ ಪೂರ ಗೆತದ ಶೋಕುಡೆ ಸ್ಮ್ಯಾಶರ್ಡ್ ಸ್ಮ್ಯಾಶ್ ಮಂತೊಂದುಲ್ಲೆ. ಕೆಲವೇರು ಸಣ್ಣ ಮೂರುದು ದೀಪೆರ್, ಬಟ್ ಯಾನು ಮೂಲು ಶೋಕುಡೆ ಸ್ಮ್ಯಾಶ್ ಮಂತೊಂದುಲ್ಲೆ. ಮೂಲೆಯಾನು ಶೀರ ಮಲ್ಪರೆಗ್ ಪಂಡದ 2 ಚಮಚ ತುಪ್ಪದೊಟ್ಟುಗು ಬೀಜ ಬೊಕ್ಕ ದ್ರಾಕ್ಷಿನ ಪೊತ್ತುದು ದಿಯೆ. ಬೊಕ್ಕ ಅವ್ವೇ ಬಾಣಲೆಗ್ ಬೋಡಾಯ್ನಾತ್ ತುಪ್ಪನ್ ಪಾಡ್ದ್ ರಡ್ಡ್ ಕೋಪುದಾತ್ ರವೆನ್ ಪೊತ್ತುದಾಯಿ ಬೊಕ್ಕ ಸ್ಮ್ಯಾಶ್ ಮಂತಿತ್ತಿನ ಚಿಕ್ಕುಲ್ನ ಪಾಡ್ದ್ ಮಿಕ್ಸ್ ಮಲ್ತೊಂಡೆ. ಚಿಕ್ಕು ಬೊಕ್ಕ ರವೆ ಸಾಧಾರಣ ಮಿಕ್ಸ್ ಆಯಿ ಬೊಕ್ಕ ಮೂಲು ಯಾನ್ ರವೆತ ಡಬಲ್ ಕ್ವಾಂಟಿಟಿಡ್ ಕೊದಿಪ ನೀರನ್ನ ಆ್ಯಡ್ ಮಂತೊಂದುಲ್ಲೆ. ನೀರು ಪಾಡಿ ಬೊಕ್ಕ ನಮ್ಮ ಮೂಲು ಕೈಲಡ್ ತಿರ್ಗಾವೊಂದೇ ಇಪ್ಪೊಡು, ಇಜಿನ್ನಾಂಡ ಅವು ಅಡೆಗೆ ಗಟ್ಟಿ ಆಪುಂಡು. ಹಾ, ಇಜ್ಜು, ದೂರ ತೋಜಿ ಸರ್, ಇಜ್ಜಿ. ಹಾ. ನೀರು ಪೂರ ಆಜಿನಿರ್ದು ಬೊಕ್ಕ ಈ ಶೀರಗ್ ಬೋಡೈನಾಥ ಸಕ್ಕರೆನ ಮೂಲಿಯಾನ ಆ್ಯಡ್ ಮಂತೊಂದುಲ್ಲೆ. ಸಾಧಾರಣ ರಡ್ಡ್ ಮೂಜಿ ಕೈಲು ಮುಟ್ಟ ಆ್ಯಡ್ ಮಲ್ತೊಂಡೆ. ಅವ್ವ ಈ ಬೊಕ್ಕ ಮುಲ್ಪಯಾನ ಕುಡ ತುಪ್ಪನ ಆ್ಯಡ್ ಮಂತೊಂದುಲ್ಲೆ. ಈ ಸ್ವೀಟ್ ಐಟಮ್ ಪೂರ ಮನ್ಪುವಾತೆ, ಶೀರ ಹಲ್ವ ಪೂರ ಐಕ್ ಪೂರ ಉಂಡತೆ ಮಸ್ತ್ ತುಪ್ಪನ ಆ್ಯಡ್ ಮಲ್ಪೊಡು. ತುಪ್ಪ ಇತ್ತಂಡನೆ ಒಂತೆ ಟೇಸ್ಟ್ ಜಾಸ್ತಿ ಬರ್ಪುನು. ಈ ಶೀರ ಹಲ್ವ ಪೂರ ಮನ್ಪುವಾತೆ ಅಪನಗ ನಮನ ಕೈಕ್ ಬೇಲೆ ಒಂತೆ ಜಾಸ್ತಿ, ಓಲು ಗಟ್ಟಿ ಆಪುಂಡು ಪಂಡದೆ ಪೋಡಿಗೆ ಆವೊಂದಿಪ್ಪುಂಡು. ಬೊಕ್ಕ ಮೂಲು ಯಾನುಂಡತೆ ಈ ಕೋಡು ಏಲಕ್ಕಿನ ಗುದ್ದುದು ಪಾಡೊಂದುಲ್ಲೆ. ಬೊಕ್ಕ ಪೊತ್ತು ದೀತಿನ ಬೀಜ ದ್ರಾಕ್ಷಿನ್ಲ ಆ್ಯಡ್ ಮಂತೊಂದುಲ್ಲೆ. ಚಿಕ್ಕು ಶೀರ ಮನ್ಪರೆಗೆ ಯಾನ್ ಸಾಧಾರಣ 1.5 ಗಂಟೆ ಟೈಮ್ ಗೆತ್ತೊಂದೆ. ನಿಕುಲ್ ಆತೆ ಟೈಮ್ ಗೆತ್ತೊಂದ್ಲೆ ಪರ್ಫೆಕ್ಟ್ ಆದ ನಿಕಲ್ನ ಚಿಕ್ಕು ಶೀರ ರೆಡಿ ಆಪುಂಡು. ಲಾಸ್ಟ್ಗೆ ಯಾನ್ ಮೂಲು ಒಂಜಿ ಚಿಟಿಕೆ ಉಪ್ಪುಲ್ನ ಆ್ಯಡ್ ಮಂತೊಂದುಲ್ಲೆ. ದಾಯಪಲ್ನೆಗೆ ಅವು ನನಲಾದ ಟೇಸ್ಟನ್ನು ಕೊರ್ಪುಂಡು. ಬಸ್ ಎಂಕಲ ಪಿದಡಿಯಾ. ಜಯನ ಒಂಜಿ ಕ್ಲಿಪ್ ಇತ್ತಲ್ಲ ಪತ್ತೊಂದು ಕತಾಲಿ. ಓಕೆ, ನಾ ಕೂಡ ಒಂಜಿ ಮೊಬೈಲ್ ಚಾರ್ಜ್ ಇಚ್ಚ. ಆಚಿಕಾ ನಿಕ್ಲೆಗ್ ಗೋಡೆ ಹೋಗೋಣ ಗೊತ್ತುಂಡಾ? ಓಡೆ? ಅತ್ಲೋಟು ಗದಾ ಪಂತ ದೂರ ಓಪನ್ ಎಂಕಲು ಎಂಕಲ್ ಜಯ ಚಿಕ್ಕಿ ನಡೆ ಓಪನ್ ಅಂದಮೇ ಸತ್ಯ. ಬಲೆ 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 ಅಂದ್. ಚಿಕ್ಕುದ halwa, carrot halwa, surprise, full surprise. ಬತ್ತನೆ ತೂಲ. ಮೂಜಿ ಕಪ್ಪು. ಕಿನ್ನಿ ತುಲ ಅಲ್ಲ ಕಿನ್ನಿ. ಒಂಜಿ ಆರೆಂಜ್. ಕಿನ್ನಿ ತೂಲ. ಹಾಯ್, ಕಿನ್ನಿ ದೀತಿನ ಈರ ಒಂದು ಜಾಸ್ತಿ ದಿನ ಆತು ಜೋಡ ಕಿನ್ನಿ ದಿದ್. ಕೋಡೆ ದಿನ, ಕೋಡೆ ದಿನ ಈರ. ಓ ತೇಜ, ಕೋಡೆ ದಿನಪ್ಪು. ಜಯನಕಲ್ನ ಅಡಿಗೆದ ಕೋಣೆಡಿನಿ ಎನ್ನನೆ ಹವ ದಾದ ಪನ್ನಗ ಮೊದಲು ಫಿಶ್ ಫ್ರೈ ಮಂತೊಂದುಲ್ಲೆ ಮುರುಮಿಂದ. ಬೊಕ ಗೀ ರೈಸ್, ಬೊಕ ಮೂಲು ಕೋರಿದ ಸಾರು ಮಲ್ತೆ. ಗೀ ರೈಸ್. ಬೊಕ್ಕ ಕ್ಯಾರೆಟ್ ಅಲ್ಲ ಬೊಕ್ಕ ಚಿಕ್ಕದ ಶೀರ ಮಂತ ಕನ್ನಡ ಇಂಚನೆ ಮನ್ ಪಂಡ ಬತ್ತೆ ಆತ ಅಂಚ ಮನ್ಪುಗ ಅಂದಾಂಡ್. ಅಲೆಗುಲ ಎನ್ನ ಕೈ ರುಚಿ ತಿನ್ನಂದೆ ಮಸ್ತ್ ಟೈಮ್ ಆಯ್ತಾ, ಅದಕ್ಕೋಸ್ಕರ ಅಲೆಗೋಸ್ಕರ ಸ್ಪೆಷಲ್. ಇಲ್ಲರ್ದು ಕಣ್ಣಿನ. ದಾದೆ? ಎನ್ನ ಮಗಳು ದೀಕ್ಷಾ. ನನ್ನ ಮಗಳು ಬಂದಿನ ಮಾಡಿದ ಬತ್ತದ ಮಂತನ ಅಡಿಗೆ ಮಾತೆಲ್ಲ ತುಳ್ಳಿ. ಪಲ್ಲ ಬಾಯಿ ಕಂಡು. ನನಗಂಚನೆ ಅಲೆಗೆ ಅಡಿಗೆ ಮನ್ಪೆರ ಅವಕಾಶ ಕೊಡ್ಲಿ ಅಲೆಗೆ.